Bye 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 Daksha Daksh ಕೈ ಪೂರ ಮುಗ್ಗಿವಲ್ಲ ಅಂದ್ ಬೊಕ ಕೈ ಮುಗ್ಗಿಂದ ಅಲ್ಲ ಬೇಲೆ ಅವಡಾಂಡ ಮುಗ್ಗಿವಲ್ ಕೈಲ ಮುಗ್ಗಿವಲ್ ಕಾರ್ಲ ಬತ್ತು ತುಲೆ ನಾಯಿಲ್ ತುಲೆ ಎಂಕ್ಲೇನೆ ಫಾಲೋ ಮಂತೊಂದು ಬರೊಂದುಂಡು ಬಾಡಿ ಗಾರ್ಡ್ ನಕುಲು ಬಾಡಿ ಗಾರ್ಡ್ ನಕುಲು ಗುರ್ತಾಪು ಆರ್ ಹರೇ ರಾಮ ಪನ್ಪೇರ್ ಹರೇ ರಾಮ ಪನ್ನಿ ಹಾ ಹಾ ಬಕ್ಕ ಹಾ hello buds family guys good evening ಮಾತಾಡಿಲ್ಲ ಇಂಥ blog daily routine blog ಮಸ್ತ್ ದಿನ and daily routine blog ಪಾಡನ್ನೆ ಅಂಚನೆ ದಕ್ಷಿಣಕುಲು ಬ್ಯಾಂಗ್ಳೂರಿಗೆ ಪೋಪೇರು ನನ್ನ ಸ್ಕೂಲ್ ಪೂರ ಸ್ಟಾರ್ಟ್ ಸೊ ಮರಿಯಲ್ಲ ಸ್ಟಾರ್ಟ್ ಆತನೆ ಅಂಚೆ ನನ್ನ ಸ್ಕೂಲ್ ಸ್ಟಾರ್ಟ್ ಜೋಕ್ಲೆಗ್ ಎಂತ ವಿಡಿಯೋ ನಂಜಿ ಸ್ಟಾರ್ಟ್ ಮಾಡ್ಬೋದು ನಿಕುಲ್ ನನ್ನ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದೈತೆ ಜಡ ಸಬ್ಸ್ಕ್ರೈಬ್ ಮಾಡ್ತಾನೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಎರೆ ಮತ್ತೆ ಗೊತ್ತುಜ್ಜಿ ಅಕುಲ್ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಬೈ ಮನ್ಪ್ಲೆ ಅಂಚನೆ pregnancy medicine baby related foods ನಿಕ್ಲೆಗ್ regular ತೂಪಿನಕ್ಲೆ ಗೊತ್ತಪ್ಪು ಏರ್ ಮಾತ ಎರೆ ಗೊತ್ತುಜ್ಜಿ ನನ್ನೆಲ್ಲ ಮಸ್ತ್ ಜನ Kudla Udupi all over India ಗೊತ್ತಿಪ್ಪೂಜಿ ಕೆಲವರಿಗೆ ಸೊ ಅಕ್ಲಿಗೆ ನಮ್ಮ ವಿಡಿಯೋಸನ್ನು ಶೇರ್ ಮನ್ಪ್ಲೆ ಸೊ ಸಪೋರ್ಟ್ ಮನ್ಪ್ಲೆ ಗೈಸ್ ಈ ತಂತ ಮನೊಂದು ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪಗತ್ತೆ ಇಂಥ ಬ್ಲಾಗ್ ಸುರುಕು ಬೇಜಾರದ ವಿಷಯದ ಪಂಡ ನಮ್ಮ ಇಲ್ಲದ ಎದುರುಡು ಒಂಜಿ ತಾರದ ಮರ ಇತ್ತನ್ನಿಕ್ಲಿ ತೂದುಪ್ಪಾರು ಸೊ ಈ ತಾರದ ಮರ ನಮ್ಮ ದೆತ್ತ ಮೂಲು ಮೊಲ್ಲ ತಾರದ ಮರ ಅಂಚನೆ ಬಚ್ಚಿರದೆ ಅನ್ನಿಕ್ಲೆ ವೀಡಿಯೋಸ್ ಪೂರ ಮಂತ್ ತೋಜಾವಂತೆ ಸೊ ಬಚ್ಚಿರೆ ಆ ತಾರೆಗ್ ಶೋ ಕೂಡ ಬಳ್ಳಿ ಪೋದಿತ್ತಂಡು ಬಟ್ ಆ ತಾರೆ ದಂಗಂಡು ತಾರೆ ಫುಲ್ ದಂಗಂಡು ನಿಕ್ಲೆ ಗೊತ್ತಿಪ್ಪು ನಮ್ಮ ಕುಡ್ಲ ಉಡುಪಿದಾಕ್ಲಿಗೆ ಏತ್ ಜೋರ್ ಗಾಳಿ ರೀಸೆಂಟ್ ಅದು ಬರೋದುಂಡು ಬಂದು ಸೊ ಇದೇ ಮುಟ್ಟ ದಂಗು ಉಂಟುಂಡು ಇದೇ ಮುಟ್ಟ ದಂಗು ಉಂಟುಂಡು ಸೊ ಗಾಡಿಲ ಉಂಡು ತಾರ ಇತ್ತುಲಿ ಪೂರ ತಾರ ಪೂರ ನೆಡ್ಲ ಜಾಸ್ತಿ ತಾರ ಇತ್ತಂಡು ಒಂದು ತಾರಾಯಿ ಬೊಕ ಬೊಂಡ ಇತ್ತಂಡು ಬೊಂಡ ಆಲ್ಮೋಸ್ಟ್ ಅಂಗಡಿಲೆಗೆ ಪೂರ ನಮ್ಮ ಕೊರಿಯ ಒಂದಿತ್ತೆ ನಮ್ಮ ತಾರ ಇದ್ದಿತ್ತ ನೆಕ್ಕಿತ್ತ ಜಾಗಿಜ್ಜಿ ಪಾಟ್ರ ಅದಕ್ಕೋಸ್ಕರ ಮೂಲೆ ಉಂಡು ಬಾರಿ ಶೋಕ್ ಇತ್ತಂಡು ನಿಕುಲ್ ಮಸ್ತ್ ಜನ ತೂದುಪಾರು ಮಸ್ತ್ ವೀಡಿಯೋಸ್ ತೂದುಪಾರು ಎಂಗುಲ್ ಫೋಟೋಸ್ ಪೂರ ದೆಪ್ಪುನಾಂಡ ಆ ತಾರದ ಕೈ ತಲೆ ಬದ್ದು ಅಂತ ಬೊಕ ಒಂಜಿ ಲಕ್ಷಣ ಎಲ್ಲ ಇತ್ತಂಡು ಬಟ್ ಇತ್ತೆ ಫುಲ್ ಬೋರ್ ಬೋರ್ ತೋಜೊಂದು ತುಲೆ ಇತ್ತ ನಮ್ಮ ಮಾಮ್ಸ್ ಕಿಚನ್ ಪೋಯಿ ದಾಯ ಪಂಡ ಎಂಗಳ ಸಣ್ಣ ಬಾಬಾ ಅವ್ಲು ಬಿಸಿ ಉಲ್ಲೇರು ಬೀಜ ಬಾದಾಮ್ ಪಿಸ್ತಾ ದ್ರಾಕ್ಷಿ ಪೂರ ಅವಲೇ ಸ್ಟಾಕ್ ಒಪ್ಪನು ಅಂಚೆ ಡೈಲಿ ಡೈಲಿ ಪೋದು ತಿನ್ನೊಂದು ತಿನ್ನೊಂದು ಬರ್ಪೇರು ಯಾನ್ ಕೊರ್ಪುಜಿನ ಗೊತ್ತುಂಡು ಅವ್ಲು ಆಶೆ ಅಂಟಿರ್ಲೇರು ಆಟ ಮೆಲ್ಲ ಮಂಗೆ ಮಂತದ್ದು ಎಂಕ ಬೀಜ ಬಾದಾಮ್ ಕೊರ್ಲೆ ಅಂಚೆನೆ ಅವು ಅತ್ತಂದೆ ನಿಕುಲು ನಂಬಯರು ಪೆದ್ಮಿದಿ ಮರ್ದು ಮನಾರ ಎಂಗುಲ್ ಸ್ಟಾಕ್ ದಿದುಪ್ಪ ಸೊ ಮಲ್ಪನಾಗನ ಒಂಜಿ ಮೂಜಿ 4 ಕೆಜಿ ಮಲ್ಪ ಅದ ಪಂಡ ಅವ್ರು ರೆಗ್ಯುಲರ್ ಬರ್ಪುಂಡು ಒಂಜಿ ಮಂತ್ಲಿ ನಮಕ್ ಮನಾರಗ ಕಸ್ಟಮರ್ ಉಲ್ಲೇರಿ ಅಂಚಾದ ಅವು ರಡ್ಡು ತಿಂಗಳು ದಿಂಡಲ ದಾಲ ಅಪ್ಚೇಕೋಸ್ಕರ ಒಂಜಿ 3 ಕೆಜಿ ಮುಟ್ಟ ಮಂತದೀಪ ಸೊ ಮನಾರ ದಾಲ ಬೀಜ ಬಾಜಂಪುರ ದಾಲ ಇಜ್ಜಿಡ ಮನಾರ ಅನ್ಬೋದು ಮೆಲ್ಲ ತಿಂದು ಬರ್ಪಿರು ಸೊ ಎಂಕೇನ್ವಿ ಪೆದ್ಮಿದಿಯ ತಿನ್ರೆ ಅಂತ ಬಂದು ತೂಕ ಆಯ್ತು ಸಾನುಡ ಪಾತಿರ್ದು ಬರ್ಕ ತೂಕ ಹೆಂಗಲ್ಲ ಮೇಡಮ್ ದಾದ ಮಂತೊಂದಿಲ್ಲ ತೂಕ ಪವರ್ಲಿ ಇಜ್ಜಿ ಎಂಕ್ಲೆಗ್ ಏತ್ ಬೀಜ ತಿಂಡೇರಿ ಏತ್ ಬಾದಾಮ್ ತಿಂಡೇರಿ ಮೇಡಮ್ ಪೋಲು ಮೂಲು ಮನಿ ಪ್ಲಾಂಟ್ ತೀದಿತ್ತೆ ಅವೆಲ್ಲ ಗೂಸುದು ಪೂರ ಪಾಡ್ದೇರಿತ್ತೆ ಏ ಏತ್ ತಿಂಡ ಮನಾರಪುರ ಮನಾರ ತಿಂಡನಾ ಓ ದದಿ ಬಾಬಾ ಮರಣಿದ ವೀಡಿಯೋ ನಿಕುಲ್ ಮನಾರ ತೂದುಪ್ಪಾರು ಇನ್ನಿತ ವೀಡಿಯೋ ಮೆತ್ತದ ಮರ್ದು ಮೆತ್ತದ ಮರ್ದು ರೆಡಿ ಆಗಿಕೋಡ ಎಂಚಿನ ಸಾ ನಾವು ಏನ ಬರ್ತೀರ ನೀರು ನಮಕಿತ್ತ ನಮ್ಮ ಮಾಮ್ಸ್ ಕಿಚನ್ ಗುಪ್ಪುನ ಸಮಸ್ಯೆ ಆದ ಗಡಿ ಗಡಿ ಕರೆಂಟ್ ತಂದುಲ್ಲೇರ ಅಂಚೆ ಅದು ಬೇಲೆ ಪೂರ ಬಾರಿ ಸ್ಲೋ ಆವೊಂದುಂಡು ಸೊ ಒಂಜಿ 10 ನಿಮಿಷ ಆಪಿನ ಬೇಲೆ ಇತ್ತೆ ಅರ್ಧ ಗಂಟೆ ತಾಗುಂಡೆ ಪಂಡ ಕರೆಂಟ್ ಇಜ್ಜಿ ಅಂಚಾದ ಸೊ ಇನಿ ನಮ್ಮ ಮಾಮ್ಸ್ ಕಿಚನ್ ಮಸಾಲ ಪೌಡರ್ ಮಂತೊಂದುಲ್ಲೇರು ಅಂಚೆನೆ ಕಷಾಯ ಪೌಡರ್ ಬೊಕ ಲಡ್ಡು ಆವೊಂದುಂಟು ಲಡ್ಡು ತಲೆ ಇನಿ ರಾಗಿ ಲಡ್ಡು ಆವೊಂದುಂಡು ಅದಕ್ಕೋಸ್ಕರ ತಾರೆ ಅಂತ ಫ್ರೈ ಮಂತುದಿಲ್ಲ ಲೈಟ್ ಇಜ್ಜಿ ಗೈಸ್ ಇನಿ ಫುಲ್ಲು ಡಾರ್ಕ್ ಇದೆ ನಮ್ಮ ವಿಡಿಯೋ ಬರ್ತೇನೆ ಎಂಚಿನ ಎಂಚಿನ ದಾದೆ ಓ ಏನ ಎಂಜಿನ ಬಾಬಾ ಲಾಕಡ್ ಡಾರ್ಕ್ಡ್ ಡಾರ್ಕ್ದ ವಿಡಿಯೋ ನಮ್ಮ ಏನ ಅದೇ ಅದು ಸಾನು ಒಂಜಿ ಸಾಂಗ್ ಪನ್ನಿ ಎಂಚಿನ ಆಚಾಚುನ್ ಬಿಡೋಚವ ಇತ್ತೆ ನಮ್ಮನೆಲ್ಲ ಒಂಜಿ ಪೈನಾಪಲ್ ಕಂದಿರ ಆಶಾಂಟಿ ಯಾಕಂದ್ರೆ ಇಲ್ಲಡ ಆತಿನ ಫ್ರೆಶ್ ಆದ ಆತಿನ ಒಂಜಿ ಪೈನಾಪಲ್ ಉಂಡು ತುಲೆಂಗಲ್ಲ ಸಾನ್ ಬಾಬಾ ಆಯ್ತು ಎದುರು ತೊಂದಿ ಕಟ್ ಮಂತ್ ಕೊರೋಣ ಇರ ಕಟ್ ಮಂತ್ ಕೊರ ಅಬ್ಜ ಆಪುನ ಆಯ್ ಆಪುಂಡ ಒಬ್ಬ ಆತ ಗೊತ್ತುಂಡತೆ ಆಪುಜ ಕಟ್ ಮಾಪುಗನ ಎಂಜಿನ ಅವು ಅವು ನೆತ್ತಿರ್ ಪೊಕ್ಕೆಲು ತಿನ್ಕನೇನ ಬಾರಿ ಶೋಕದ ಪೈನಾಪಲ್ ಮಾತ್ರ ಆಸೆ ಆಪುಂಡು ಪರಿಮಳ ಬರೋದುಂಡು ಇಕ್ಕ ಇಲ್ಲ ಅಮ್ಮ ಪನ ಅಂತ ಇರಂದಿತ್ತ ಕಚಿ ಮನ್ಬಂದು ಬಟ್ ಯಾನ್ ಬೊಡ್ಚಿ ಬಂಡೆ ಖಾಲಿ ತಿನ್ಕ ಬಂಡೆ ಸೊ ತಿನ್ರ ತಿಕ್ಕುಜಿ ಅತೆ ಸಾನು Cut ಮಲ್ಪುಗನಾ? ಚಿಂಕನಾ? ಯಾ ಜೈ ಜೈ. ಗೈಸ್ ತುಲೆ ಫೈನಲಿ ಮೂರ್ದು ಬ್ರಾಂಡ್ ಎಂಗಲ್ನ ಸಾನ್ ಬಾಬಾ ಮುರ್ರೆ ಪುರ್ಸೋತಿಜ್ಜಿ ಅದ ಎಂಚುಂಡು ಸೂಪರ್ ಉಂಡ. ಒಂದು ವೈಟ್ ಇತ್ತನ್ ಸಾನು ಒಂದು ಫ್ರೂಟ್. ಆ ಬಡ್ಚಿ ತುಲೆ ಆಯ್ತಾ ಮಿತ ಮಿತ ಮುಳ್ಳು ಒಂಚೂರು ತೆತ್ತೀಪೇರು ಇಂಚ ಇಂಚ ಕಪ್ಪು ಕಪ್ಪು ತುಪ್ಪುನತ್ತೆ ಅವೇನು ತೆತ್ತೀಪೇರು ಎಂಗಲ್ನ ಸಾನ್ ಬಾಬಾ ಬಾರಿ ಟೇಸ್ಟ್ ಉಂಡು. ಒಂಜಿ ತಿನ್ಕ ಸೂಪರ್ ಉಂಡತ್ತೆ ಸಾನು. ಪಪ್ಪಾಗ ಕೊರ್ಕನಾ? ಪಪ್ಪಾಗ ದೊಡ್ಡಾಗ ಪೂರ ಕೊರ್ಕನಾ? ಬಾರಿ ಅಪ್ರೂವ್ ಕೊಡ್ತಿಕ್ಕಿನಿ ಎಂಕ್ಲೆಗೊಂದು. ಸೂಪರ್ ಉಂಡು. ಸ್ವೀಟ್ ಉಂಡು ಮಸ್ತ್. ಸ್ವೀಟ್ ಉಂಡ ಪುಳ್ಳಿ ಉಂಡಾ? ಹ್ಮ್ ದಾದೆನ್ ದೆಪ್ಪೊಡು ಕಂತು ನೆಟ್ಟಿಜ್ಜಿ ತಿನ್ನಿ ಈ ಸೈಡ್ ತಿನ್ನಿ. ಹಾ ಕಂತು ನೆಜ್ಜ ತಿನ್ನಿ. ದಾಲ ಆಪುಜಿ ತಿನ್ನಿ. ಗೈಸ್ ನಂಕಿನಿ ಸ್ಪೆಷಲ್ ಮರುವಾಯಿ ಸುಕ್ಕ ತುಲೆ ನೆತ್ತ ಶಾರ್ಟ್ಸ್ ಪಾಡ್ದೆ ತೂದಿಟ್ಟು ಜಡ ತೂಲೆ ಸಾನಿನ ಶಾರ್ಟ್ಸ್ ಮಂದ ನೆತ್ತ ಸೊ ತೂಲೆ ಅಂಚನೆ ಮುತ್ತಲೆ ಕುಕ್ಕುನು ಉಪ್ಪುಡು ಪಾಡ್ದಿತ್ತೇವೆ ಉಪ್ಪಾಡಿಗೋಸ್ಕರ. ಸೊ ಮುಡಿ ಕುಕ್ಕು ತಿಕ್ಕೊಂದಿಜ್ಜಿ ಎಂಕ್ಲೆಗ್ ಅಂಚ ಅದು ಪೀಸ್ ಕುಕ್ಕುದಾನೆ ಉಪ್ಪಾಡು ಮಂತೊಂದುಲ್ಲ ನಮ್ಮ. ಗೈಸ್ ಇತ್ತೆ ಭಯ ಒಂಬತ್ತುಂಡು ದಾದನಂತೆ ದಾಬಾಗ್ ಪೋಕಂದ್ ಮನಸ ಒಂದುಂಡು ಜೋರುಡು ಬಡ್ಸ ಬರೊಂದುಂಡು. ಸೊ ಇಲ್ಲ ಅಡ್ಮಲ್ ಬರಂತ ದಸಿನ ಒಂದುಂಡು ಎಂಕ್ಲೆಗ್ ಅಂಚ ಅದು ದಾಬಾಗ್ ಪೋಕ ಪಂದುಲ್ಲ. ಸೊ ಇಲ್ಲದ ಅಂಗಡಿ ಇಲ್ಲ ಗಾಡಿ ಗಾಡಿದುಲ ಕುಲ್ಲೊಂಡು ರಾಜರ್ ಪೋತ್ ಪತ್ತಾರು ಪೇರು ಅಂಚ ಇತ್ತೆ ಅಮ್ಮನ ವೆಯ್ಟ್ ಮಾಡ್ತೊಂದಿಲ್ಲ. ಸೊ ಅಮ್ಮ ಬತ್ತಿ ಬೊಕ್ಕ ಪೋಯಿನಮ್ಮ ಎಂಗಲ್ಲ ಸಣ್ಣ ಬಾಬಾ ಅಮ್ಮೇರೇನು ರಿಕ್ವೆಸ್ಟ್ ಮಾಡ್ತೊಂದಿಲ್ಲ ಇರ್ತದೆ ಪಲ್ಲೆ ಪೋಯಿ ಪಲ್ಲೆ ಪೋಯಿ ದಾದ ಸಣ್ಣ ಪಾಪ ಬರ್ಪುಜರ್ಗೆನಾ ಮಗ ನಮ್ಮನೆ ಏರ್ಲೆ ತೋಪಿನಿ ಏರ್ಲೆ ತೋಪಿನಿ ನಮ್ಮನೆ ಇದು ದಾದ ಮನ್ಪುನ್. ಹಾ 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 ಅಲ್ಲಿ ಪಪ್ಪಡ್ ಪನ್ನಿ ಪ್ಲೀಸ್ ಪಾಪ ಬಲೆ ಬನ್ನಿ ಪ್ಲೀಸ್ ಪಾಪ ಬಲೆ ಬನ್ನಿ. ಎಂಗಲ ಸಣ್ಣ ಬಾಬಾ ನಾನು ರಂದು ರಂದು ಸಾಕಂಡಲ್ಲಿಗೆ ಲಾಸ್ಟಿಗೆ ಬಂಡಲು ಅಮ್ಮೆರಡ ಅಮ್ಮನ್ ಬಿಡ್ದೆ ಪೋಯಿ ಬಂಡೋಲು. ನದಿ ಬಾಬಾ ನಡ್ಸನ ಅಲ್ಲ ಏತ್ರ ಅಂದಿಯೋಲಿರೇನು ಅಂದ್ ಬೊಕ್ಕ ಕೈ ಮುಗ್ಗಿಂದ ಅಲ್ಲ ಬೇಲೆ ಹೊಡಾಂಡ ಅಲ್ಲಿ ಮುಗ್ಗಿಯೋಲ್ ಕೈಲ ಮುಗ್ಗಿಯೋಲ್ ಕಾರ್ಲ ಬತ್ತು ಅದೇ ಪೋಯ್ ರಾಜರೇ ರಾಜರೇ ಪಾಪ ಕುಲ್ಲಿತ್ತೀರ್ ನಾ ಇದಲಕ ಎಂಗಲೊಂಜಿ ಪಬ್ಜಿ ಸಬ್ಜಿ ತಿನ್ನಿ ಸಬ್ಜಿ ಅವೇ full clean Krishna full pimples pimple ಆತನೆ. ಅಮ್ಮ ಸ್ವಾಮಿ ದೊಡ್ಡ ದೊಡ್ಡ ಬರಡ ನಮ್ಮ ಕುಲ್ಲುಗಾತನೇಟ ಅವೇ ಅಂದ ಮಾರ್ರೆ ಏನಾನ್ ರಿಕ್ವೆಸ್ಟ್ ಮಂತ್ ಮಂತದ ಅಮ್ಮನ್ ಬಿಡ್ದೆ ಪೋಯಿಗೆ. ಅಮ್ಮ ಬರ್ಪಿನ ಬರ್ಚೆ ಸಾನು ಬರ್ಚೆ ಅಮ್ಮ ಬರಡ ಜೈ ಪೈ ಗೈಸ್ ಅಮ್ಮ ಬತ್ತಿರ್ತಿಲ್ಲ ಎದುರುಡುಲ್ಲೇರು ನೀನು ಅಮ್ಮ ಲೆಕ್ಕೊಡು ಪಾರ್ಟಿ ಎಂಕ್ಲಿಂಗ್ ಅದೇ ರಾಜರೇ ರಾಜರೇ ಅಮ್ಮ ಲೆಕ್ಕೊಡಿ ನಂಗೆ ಪಾರ್ಟಿ ಅದೇ ಪೂರ ಇಲ್ಲದ ಅಂಗಿಡುಲ್ಲ ಮಲ್ಲಿ ದಾಲ ಆಪುಜಿ ಒಂಜಿ ಎಂಕ್ಲಿಗ್ ಒಂಜಿ ಈವ್ನಿಂಗ್ ಒಂಜಿ ಔಟಿಂಗ್ ಪೋಯಿಲ್ಲ ಕಾಪ ಎಡ್ಡೆಜ್ಜ ಎಂಕಲ್ನ ಬಾಲಿ ಒಂಜಿ ಏತ್ ಖುಷಿ ಆಪುಂಡು ಪೋಪಿನ್ ಬಣ್ಣಗ ಬಾರಿ ಖುಷಿ ಆಪುಂಡು ಅಪ್ಪಲಕನಿ ಅದೇ ಜೈ ಪೋಯಿ ಇತ್ತ ಖಾಲಿ ಪೋಂದುಲ್ಲ ರಂದಿ ಜಿನ್ನಲ್ಲ ಎಕಡೆ ಒಂದ್ ಪೋತೇರು ಎಂಚ ಜೈ ಈರೆ ಪೋತಿ ಕಮ್ಮನ ಐಕೆ ಅನ್ ಪನ್ನಿ ಬೇಗ ದೆಪ್ಪುಲೇಂದು ಆಯ್ಕೆ ಪನ್ನಿ ದೆಪ್ಪುಲೇಂದು ದಾದಾಪು ದಾಲಾಪುಜಿ ಫಾಲೋ ಮಂತೊಂಬರೊಂದುಂಡು ಬಾಡಿ ಗಾರ್ಡ್ ನಕಲು ಬಾಡಿ ಗಾರ್ಡ್ ನಕಲು ಎಂಚ ಎಂಕಲ್ನ ಮಹಿಳೆಟು ತುಲೆ ಪ್ರೊಟೆಕ್ಷನ್ ಉಂಡು ನಾಯ್ದ ಬುಡ್ಪಿನ ಹೆಜ್ಜಿ ಮೆಲ್ಲ ಜಾಗೃತಿ ಅನ್ಕಲಿ ಮಾತ್ರ ಎಲೆಕ್ಟ್ರಿಕ್ ಸ್ಕೂಟರ್ ಹೊಸತ್ತು ಬರಡ್ಗೆ ಅಲ್ಪ ಊರ ಬರ್ಪ ಅಡ್ಡ ಯಾಂಡಿ ವಾಪೊರ್ತು ಬತ್ತನಲ್ಲಿ ಎಂಕ ಮನಿ ಪೂಜಿ ಗುರ್ತಾತುಜಿ ಕ್ಯಾನೊಂದಿನ ಹೆಲ್ಮೆಟ್ ದೆತ್ತೆ ಪೋಯಿ ಈಗ ಮೋನೆ ತೋಜಾಡು ಇದನ್ನ ನಮ್ಮ ಗಾಡಿ ತನ್ನ ಬೊಕ್ಕ ಇತ್ತೆ ಜಾಂದ್ ಬೈಜ್ಜ ಉಂಚ ಅದೇ ಓಲಿತ್ತನದ ಅದನ ನಾಯಿಲು ಮುಲ್ತ ಮೊಯ್ಲಟದ ನಾಯಿಲ ಅಂಚೆ ಬರುಂದು ಅದೇ ಅಂದ ಅಂದ ಗಾಡಿ ಬರುತ್ತೆ ಅವಲ ಇರಲ್ಲ ನಮ್ಮನು ಅರಿ ಅನ್ನ ಗುರ್ತದಕ್ಲೆ ಮೊನ್ನೆ ತುಂಡಬೇಕ ಮನಿ ಪೂಜೆ ಮನಿ ಪೂಜೆ ಅವೇ ಗಿಜಂಗುಲ್ ಬತ್ತದ ಬಗ್ಗೆ ಅಂದು ಆರ್ ಮಾತ್ರ ಪೋದಾರ್ ಬೇರೆ ಗೊತ್ತುಂಡತ್ತೆ ಏನ ಮಾತ ಕನಾರ ಅಂದೆ ಗೊತ್ತುಜಿ ಆತ ಗೊತ್ತಿತ್ತು ನಾನು ಓಲ ಆಯ್ತು ಯಾನ್ ಮೆಸೇಜ್ ಮಾಡುವಿರಿ ರಪ್ಪ ಪೋಲಿ ದಾಲ ದಾದು ಬಿಡಿರಿ ಗೈಸ್ ಆರ್ಡರ್ ಕೊಡ್ದು ಬರ್ತಿರ್ತದೆ ಮಮ್ಮ ಆರ್ಡರ್ ಕೊಡ್ದು ಬರ್ತೀನಿ ಅವಳು ಲೈಟ್ ಪಾಡ್ಗ ಉಂದಾನೆ ಲೈಟ್ ಆಬಿ ಸಾನು ಬಣ್ಣ ಮಾತ್ರ ಆಪಿನ ಕಾರ್ ಅವಳು ಬಂದುಂಡ ತವ್ವೆ ಲೈಟ್ ಆಬಿ ಅಯ್ಯೋ ಕೃಷ್ಣ ಅಯ್ಯೋ ಕೃಷ್ಣ ಅಯ್ಯೋ ಕೃಷ್ಣ ಅಲ್ಲ ಅನ್ಪ ಆಜಾ ನಿಕ್ಲೆ ಬಟ್ಟೆರ್ ನಕ್ಲೆ ಒಂದು ಆ ಒಂದು ಅನ್ಲಾಕ್ ಆಯ್ತು ಅಯ್ಯೋ ಯಾನೆ ವಿಡಿಯೋ ತೋತ್ತದು ಏನೋ ಒತ್ತುನ್ ಮಾರೆ ಲಾಕ್ ಇತ್ತಿನ ಅನ್ಲಾಕ್ ಮಲ್ಪಂದೆ ಅಲ್ಲ ಅಲ್ಲ ಆರ್ಮಗೈಟಿ ದಾದಪ್ಪ ಅಮ್ಮಮ್ಮ ಬಂದೇರಿ ಇಲ್ಲೇ ಬಾಬನ ಬರ ತಿಂದಜ್ಜಿ ಎಂಚಿನ ಅಪ್ಪನಿತ್ತು ದಾದ ಮನ್ಪುನಿತ್ತೆ ಕೊರ್ಪು ಜೀರಿಗೆ ಏನೋ ಕೀಸಿ ಕೊಡ್ನ ಬಾಪು ಆರ್ ಹರೇ ರಾಮ ಪನ್ಪೇರ್ ಹರೇ ರಾಮ ಪನ್ನಿ ಬಕ್ಕ ಬಕ್ಕ ಪಲ್ಲೆ ಎಂಚಿನ ಸಮ ಬನ್ನೋಡು ಸಮ ಎಂಚಿನ ಬಂತೀನಿ ದಾದಪುರ ಪಂಡರ್ ರಾಜರೇ ದಾದ ಮರಂದ ಲಿಸ್ಟ್ ತುಯ್ಯ butter naan corn manchurian paneer pepper ಬೊಕ್ಕ ಪನ್ನೀರ್ ಪೆಪ್ಪರ್ ಪಂಡರಾ ಎಂಚ ಕಡಾಯಿ ಎಂಚಿನ ಕಡಾಯಿ ಪನ್ನೀರ್ ಬಟರ್ ಮಸಾಲ ಅದು ಕಡಾಯಿ ಕಡಾಯಿ ಪಂಡರಾ ಹಾ ಬೊಕ್ಕ ಅಚ್ಚನ ಒಂಜಿ ಎಕ್ಸ್ಟ್ರಾ ಅಂಡ ಸೆಟ್ ಅಯ್ಯಯ್ಯ ಎಂಕಲ್ಲ ಎಂಕಲ್ಲ ಅವ್ವೆ ಗೈಸ್ ಏಪಲ್ಲ butter naan paneer butter masala corn manchurian ಅವೊಂಜಿ ಮೂಜಿ ರೆಗ್ಯುಲರ್ ಎಂಕಲ್ಲ ನವೇನಂಜಿ ಬುಡ್ದು ಬೇತೆ ಎಂಕ್ಲೆ ಗೊತ್ತುಲೆಜ್ಜಿ ಅತ್ತಮ್ಮ ಅವೇ ತಿನ್ಪಿನಿ ಎಂಕ್ಲ ಅವೇಕ್ಕೆ ಒಂಜಿ ಫಿಕ್ಸ್ ಆದ್ ಹೋತ ಹಾ ರಾಜರವೇನ್ ಕನಪೇರ ಅದೇ ಗೌಲ ನೆನಪಿಜ್ಜಿ ಇಂಚಿನ ಗಾಡಿ ಬಿಡ್ಬಿನ ಅತೆ ಕಾರ್ನ್ ಒಂಜಿ ಲಾಯ್ಕತೆ ಕಾರ್ನ್ ಒಂಜಿ ಶೋಕ ಆಪುಂಡು ಬೇಬಿ ಕಾರ್ನ್ ಕುಚ್ಚಿ ಬರ್ಪೆತ್ತರಪ್ಪ ಕನಪೆ ಮಮ್ಮ ಇರೆಗ್ ಮಮ್ಮಮ್ಮ ಅವಡ ಆಂಡಿಗೆ ಪೊಲೆ ಪೊಲೆ ರಾಜರ್ ಪತ್ತೊಂಬತ್ತಿರ್ತಿಲ್ಲ ಹಾ ಅಲ್ಲ ಅಲ್ಲ ಕೊಜೆಪು ಕೊಜೆಪುಲು ಉಂಡು ಅಂದು ಅಲ್ಲ ಕಂತೀರ್ ಸಾನು ನಂದು ಲಸ್ಸಿ ಲಸ್ಸಿ ಡಾಬದ ಒಂಜಿ ಸ್ಪೆಷಲ್ ಸ್ಪೆಷಲ್ ಲಸ್ಸಿ ಹೌದಾ ಹೇಗಿತ್ತವ ತಾತಿ ಲಾಲಿಪಾಪ್ ಸರಿ ದಕ್ಷಗ್ಲ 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 ಇರೆಗ್ಲವೇ ಇರೆಗ್ಲ ದಕ್ಷಗ್ಲ ಬತ್ತಾ ಇಲ್ಲಾಗ ಎಂಗಲ್ ನಾತಲೆ ಹಾ ಪಿರಾತ್ ಬರಡ್ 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 ಬನ್ನಿ ಬರಡ್ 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 ಎಂಗಲ ರಾಜರಿಗೆ ಮುಲ್ಪ ನೋಡಿ ಅಂಕೊಳ್ಳು ಯಾವ ಯಾವ್ದು ಅದೇ ಬರಡ್ ಎದುರುಡು ಬರಡ್ ಬರಡ್ ಬನ್ನಿ ಬರಡ್ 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 ನಲ್ಲ ಅಲ್ಲ ಸಾನು ಹಾ ಬರಡ್ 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 ಯಾವ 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 ಅಲ್ಲ ದಕ್ಷ ಬಾಯ್ ಮಲ್ಪಲಿಗೆ ದಕ್ಷರ ಕಣ್ಣು ಮನತುಲ್ಲ. ಟಾಟಾ. Bye Daksh Baba. Luggage luggage ಗಾಡಿ ಗಾಡಿ Bye bye. Bye. Bye bye. Daksh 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 Baba. ತಾತಲಜ್ಜ ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಸುಷ್ಮಾ ಆಚಾರ್ಯ ಮೇರ್ ಪಾಡ್ದೇರೆ ಹಾಯ್ ಸಿಸ್ ನಿಕಲ್ನ ವ್ಲಾಗ್ ಏಪೆಲ್ಲ ವೆಯ್ಟ್ ಮಂತೊಂದುಪ್ಪು ಐಟ್ಲ ಎನ್ನ ಮಗಲ್ ಚಾರ್ವಿಕ್ಷಗ ಸಾನ್ವಿ ಪಂಡ ಮಸ್ತ್ ಇಷ್ಟ ಒಂಜಿ ವೀಡಿಯೋನು ಐನಿಡ್ದು ಆಜಿ ಸಲ ತೂಪಾಲ್ ಬೊಕ್ಕ ನಿಕಲ್ನ ಪ್ರಾಡಕ್ಟ್ಲ ಎಡ್ಡೆ ಉಂಡು ಟೋಟಲಿ ಪನ್ನೊಡಾಂಡ ಸೂಪರ್ ಅಂತ ಪಾಡ್ದಾರೆ. So thank you ನಿಕಲ್ನ support ಇಂಚನೆ ಒಪ್ಪಾಡು ನನ್ನೆಲ್ಲ ನಮ್ಮ ಮಿತ್ತಿ ನಿಕಲ್ನ ಆಶೀರ್ವಾದ ಇಂಚನೆ ಒಪ್ಪಾಡು. Thank you comment ಪಾಡ್ನೆಕ್ ನನ್ನ ನೆಕ್ಸ್ಟ್ ವ್ಲಾಗ್ ಏರ್ನ ಲಕ್ಕಿ ಕಮೆಂಟ್ ಬರ್ಪುಂಟುಕ ಆತನ stay tune tata bye.